Mantai regla edde pulu ini bisu parbat edde pulu. Ini naci ya punya. Ini muju gara punya. Hai. ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್ ಬೊಕ ಮಾತೆರ್ಲ ಎಂಚೊಲ್ಲರು ಮಾತೆರ್ಲ ಸೂಪರ್ ಆದು ಹುಷಾರಾದು ಉಳ್ಳಾರು ನೇನಿಬೆ ಯಾನ್ಲ ಮಸ್ತ್ ಹುಷಾರಾದುಲ್ಲೆ ಬೊಕ ಇನಿ ಬಿಸು ಅಂಚಾದ್ ಬೇಗ ಮೋನೆದೆಕ್ ದುಕುಲೊಂದೆ ಚಾಪುರ ಬುಕ್ಕ ಬರ್ಪನೆ ಎಂಗ್ಲೆನ್ ಅಲ್ಪ ಬಿಸುಕು ಕನಿ ದೀತ್ ಬುಕ್ಕ ದೀಪ ದೀತ್ ಕೈ ಮುಗಿಯರ ಪುರ ಉಂಟು ಕಣಿ ಪಂಡ ಯಾನಿತ್ತೆ ತೋಜಿಪಬೆ ಕೆಲವರೆಗೂ ಗೊತ್ತಿಪ್ಪು ಗೊತ್ತಿಜ್ಜನ್ನಕ್ಲೆಗ್ ಯಾನಿತ್ತೆ ತೋಜಿಪಬೆ ತೂಲೆ ಬುಕ್ಕ ಐಕ್ ಕೈ ಮುಗಿದಾಯ್ ಬುಕ್ಕ ಬುಕ್ಕ ನೆಕ್ಸ್ಟ್ ಅಪ್ಪ ಅಮ್ಮನ ಕಾರು ಕಾರು ಪತ್ವ ಬುಕ್ಕ ಬಿನ್ನೆರೆರ್ಲ ಬರ್ಪುಜೆರ್ ಬಿನ್ನೆರೆರನ್ನ ಬತ್ತಂಡ ಹಿರಿ ಹಾಕ್ಲೆರನ್ನ ಬತ್ತಂಡ ಹಾಕ್ಲೆರನ್ನಲ್ಲ ಕಾರ್ ಪತ್ತುಂಡ ಇನಿ ಅಪ್ಪನ ಕಾರ್ ಪತ್ತೆರಡು ಅಮ್ಮನ ಕಾರ್ ಪತ್ತೆರಡು ಇತ್ತೆ ಬುಕ್ಕ ಚಾ ಪರ್ಪನೆ ತೂಕ ಅಪ್ಪ ದಾದ ಕೊರ್ಪೆರು ದಾಲ ಕೊರ್ಪುಜೆರ್ ಆಂಡಲ ಪೊಕ್ಕಾಡಕ್ಕೆ ಎಣ್ಣೆ ಅಪ್ಪಡ ಇತ್ತೆ ಪೊಯ್ ಇತ್ತೆ ಅಪ್ಪ ಅಮ್ಮನ ಕಾರ್ ಪತ್ತಾರ ಪೋಯ್ ಅಪ್ಪ ದಾದ ಗಪ್ಪೆರ ಗೊತ್ತಿದ್ದಿತ್ತು ಕಾರ್ ಪೋಯ್ ಅಪ್ಪ ಬಲೆ ಕಾರ್ ಹತ್ತಗ ಅಮ್ಮ ಅಪ್ಪ ಎಂಕನೆಗೆ ದಾದ ಕೊಪ್ಪರು ಅಪ್ಪ ಬಸದ ರಾಯಲ್ ಒಂದು ಎಂಬತ್ತೆ ಗೈದರ್ ಪರ್ ದಾಲ ಕೊರ್ಪು ಜೀವನ ಕುಟ್ಟಾಟುಂದಲ್ಲ ಕರೋಡು 10 ರೂಪಾಯಿ ಅಂದಲ್ಲ ತೋಲೆ ನಮ್ಮ ಅಪ್ಪ ದಾಲ ಕೊರಿಯರ ಇದ್ಯಪ್ಪ ಅಂದ ನಿನ್ನ 10 ರೂಪಾಯಿನ ನಿನ್ನ ಅಪ್ಪ ಇತ್ತೆ ನಮ್ಮ ಚಾಪರ್ಕ ಇನಿ ಬಿಸುಕು ಗಮ್ಮತ್ ದಾದ ಮಲ್ತೆರೆಂದು ತಜಿಪವೆ ದಾಯ್ತಮ್ಮ ಇನಿ ಬಿಸುಕು ಗಮ್ಮತ್ ಕೊಟ್ಟಿಗೆ ಗೊತ್ತಾಯ್ತು ಇರೆಟ್ಟು ಮಲ್ತನ ಕೊಟ್ಟಿಗೆ ಬೊಕ ಮಧ್ಯಾಹ್ನಕ್ಕೆ ಮನೋಳಿಲ್ಲ ಬೀಜಲ ಅದಾರಂದು ಬುಕ್ಕು ಪದಿಂದಿ ಪಾಯಸ ಮತ್ತೇನು ಆಯ್ತಾ ಬುಕ್ಕದಾಯ್ತಾ ಆತೆ ಇತ್ತೆ ಚಾ ಪಾರ್ಕ ಅನ್ಕೊಂಡು ಅಬೆ ತಾರೆ ಬೀಳ್ತಾನೆ ಯಾಕೋ ಅಮ್ಮ ತಾರೆ ಯಾಕು ನಾನು ಚಾ ಪರ್ದು ಈ ಲಾಗ್ ಕಂಟಿನ್ಯೂ ಮಾಡ್ತೆ Mantai regla edde pulu ini bisu parbat edde pulu. ಬತ್ತನಕ್ಲೆ ಆಡು ಪೋಯಿನಕ್ಲೆ ಆಡು ಉಂತಿನಕ್ಲೆ ಆಡು ದಾಯ್ತ ಗಮ್ಮತ್ ಅಂತ ಇಡ್ಲಿ ಕೋರಿ ಕೋರಿ ರಡ್ಡು ಆಗೈತೊಂದು ಟೈಸನ್ ಊರ್ಲ ಬಾಯ್ಲರ್ ಊರ್ಲ ಬುಕ್ಕ ಕಾರ್ ಏರ್ನ ಅತ್ತಿಯ ಕಾರು ಅಪ್ಪೆನ ಅತ್ತೆ ಅಂಚ ಮೂಲು ಕಾರು ಬತ್ತನು ಬತ್ತನೆ ಅದನ್ನ ಜಾರವನ್ನ ಹೆಜ್ಜೇರು ಇಂಗ್ಲ ಉಳ್ಳಯ ನಿನ್ನ ಬತ್ತಿಗೇನು ಗೈಸ್ ಬುಕ್ಕ ಎನ್ನ ಕಾರ್ ಪತ್ತೆರ ಪೊಂಡ ಅಯ್ಯ ತಿಳ್ತೊಂದೆ ಬಾಕಿ ನಿಕ್ಲೆ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲೆ ಆ ವಿಡಿಯೋ ಕ್ಲಿಪ್ ಪಾಡ್ಬೆ ಏತು ತಿಳಿತೆ ಬಂಡದು ಅನಸ್ತಿಯನ ತೈಪಾಯದ ಮೆಂಚೆತ್ತಂಡು ಅಯ್ಯೋ ನೀ ನಾಚಿ ಅಪ್ಪನ ಮುಜು ಗರ ಅಪ್ಪನ ನಿಕ್ಲೆ ತೂಲೆ ಮಿಸ್ ಮಲ್ಪಂದೆ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಎದೆ ಕಾಮಿಡಿ ಆತಂಡು ಬಾಯ್ ಏನ್ ಪಾಪ ಏನನ
ನನ್ನ ಪೋತು ಪನಿತು ಇಲ್ಲ ಪನಿ ಬೇರೆ ಗೈಸ್ ತುಲೆ ಅಪ್ಪ ಮಧ್ಯಾಹ್ನ ಬಂದು ಸ್ಟೈಲ್ ಮಾಡ್ಬಿಣೆ ಹಾಯ್ ವನಸ್ಪುರ ಅಂಡ್ ವನಸ್ ಅದು ಇತ್ತೆ ಲಾಗ್ ಮಲ್ತೊಂದುಲ್ಲೆ ಗಂಟೆ ನಾಲ ಒಂದು ಬರ್ತಂಡೆ ಇನ್ನು ಮಧ್ಯಾಹ್ನಗೂ ಸ್ಪೆಷಲ್ ದಾತಪುರ ಇತ್ತಿಂಡ್ಯಾ ಕೋರಿ ಪಂಜಿ ಬುಕ್ಕ ಕದ ಮನೋಲಿ ಅಜ್ಜೆ ನಾನು ವನಸೆ ಮಲ್ತಿಜ್ಜಿ ಪಾಯಸ ಮಾತ್ರ ತಿಂದೇನೆ ಮಗ ಪಾಯಸ ಎತ್ತಿಂಡು ಪಾಯಸ ಇಂದೇನ ದೈತಿನೆಯ ಬೇಳೆ ಪದಂಜಿ ಬೇಳೆ ಇನ್ನು ಪಾಯಸ ಮಾತ್ರ ತಿಂದೆ ನಾನು ಮನಸ್ಸು ಮಲ್ತಿದ್ಯಾ ನೀನು ಇಂಕ ಬಡ ಇಜ್ಜಿ ಇತ್ತೆ ಎಂಕಲ ಅಣ್ಣಗಳವರ ಪೇಟೆಗೆ ಬರಂಡು ಎಂತ ಇದಾರ್ದ ಪೋಯ್ ಇನ್ನು ನಾನು ಅಣ್ಣನ ಕಾರ್ ಪತ್ತಿಯ ಸತ್ಯನಾ ದಾಲ್ ಕೊಡ್ತಿ ಅಂಕ ಕೊರಿಯ ಈತ ಮಲ್ಲ ಕಡೆಪಾಲು ಕಡೆ ಫಲ 10 ರೂಪಾಯಿಲ ಉಂಟ ನಲ್ಪ ವರ್ಷೋಗ್ಲಂಚೇನೆ ಕಾರ್ ಪತ್ತನ ದಾಲ ಕೊರಪು ചെയ്ത് ಕಾರ್ ಪತ್ತ ಬಾ ಒಂಜಿ ಕೊನೋಡೊಂದು ಕ್ರಮ ಆತಾಯ ಕೊರಪು ಜೇರಂಡ ಯಾಪಡಡ ಪಂಪ್ ಗೋಣ ಪೆಟ್ರೋಲ್ ಆಡಿ ಪೆಟ್ರೋಲ್ ಮಾತ್ರ ಕಾಸು ಅಡ್ಡೆ ನಡ್కపోదు ಒಂಜಿ ಬಚ್ಚಂಗಾಯಿ ಕೊಂತ ಬೇತೆದಾಲ ಕೊಂತಿದ್ದ ಈತ್ ಮಲ್ಲ ಬಚ್ಚಂಗಾಯಿ ಎಂಕಲ ನೀರು ಸಾಲಾಗಿ ಬನ್ನಿ ನೀರಿಗೆ ಸಾಲ ತಂತನಿಗೆ ಉಂಟು ಒಂದು ಎಡ್ಡೆ ಅವನದ ಹೌದಾ ಸೈಡ್ ಎಡೆಸ್ ಬಾಕಿ ಈ ಲಾಗು ನೀರೆಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಇನ್ನಿತ್ತ ಲಾಗು ಇಷ್ಟ ಆದಿತ್ತಂಡ ಪ್ಲೀಸ್ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಇನ್ನೊಂಜಿ ಲಾಗುಡು ತಿಕ್ಕುವೆರಿ ಮಿಟ್ಟ ಟಾಟಾ ಬೈ ಬಾಯ್ Mm.